ನಮಸ್ಕಾರ ಮಾತರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟಿ ಸಿಂಗ್ ಪೀಸ್ ಬೊಕ ಎಂಚಲ್ಲರು ನಿಗುಲ್ಪುರ ಮಾತೆಲ್ಲ ಖುಷಿ ಖುಷಿ ಆದ್ ಸೌಖ್ಯಲ್ಲರತೆ ವಾತಾವರಣದಲ್ಲೇ ಮಸ್ತ್ ಶೋಕುಂಡು ಮೋಡ ಆತುಂಡು ಬರ್ಸ ಬರ್ಪಿನ ಅಂದಾಜಿ ಉಂಡು ತೋಜುಂಡು ಇನಿ ಐತಾರ ಯಾನಿನ್ಯೆ ರಪ್ಪ ನಮ್ಮ ಕೆಲಸ ಪೂರ ಮುಗಿತದು ಕೋರಿದ ಕೈಪ್ ಮಲ್ತದು ಒಂಚೂರು ಪಿದೆ ತಿರ್ಗರೆ ಪೋಯಿ ಬಂದು ಅಂಡ ಯಾನ್ ಎನ್ನಿನಲ್ಕ ಪ್ಲಾನ್ ಸಕ್ಸಸ್ ಆಯ್ಜಿ ಅನ್ನ ಸಂಡೇ ಇನಿ ಮಸ್ತ್ ಬೇಲೆಡೆ ಪೋಂಡು ಹಿಂಗಂಡ ರಿಗ್ರೆಟ್ ಆಯ್ಜಿ ಇಂಚ ಆಂಡತ ಇನ್ನಿತ ಸಂಡೇ ಬಂದು ಮಸ್ತ್ ಖುಷಿ ಆಂಡು ಇಲ್ಲಿ ಸ್ವಚ್ಛ ಮಲ್ತ ಎಂಕುಲು ಮೇಯ್ನ್ಲಿ ಇನ್ನಿತ ಕಿಚನ್ ಉಂಡತೆ ಡೀಪ್ ಕ್ಲೀನಿಂಗ್ ಮಲ್ತ ಉಲಾಡಿ ಏತ್ ಪೂರ ಬಾಜನ್ ಉಂಡವೆನ್ ಪೂರ ದೆಕ್ಕುದು ಮೇರು ಮಿಸ್ಟರ್ ಶೆಟ್ಟಿ ಮಸ್ತ್ ಹೆಲ್ಪ್ ಮಲ್ತೇರಿ ಯಾನ್ ಅಲೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಫಾಲೋಡ್ ಆಪುಂಡು ಆರ್ ಪಾಪ ಬಾಜನ ಪೂರ ದೆಕ್ಕುದು ಕೊರಿಯರಿ ಯಾನವೇನು ಪೂರ ಪೋದು ಗ್ಯಾಲರಿ ನುಂಗಾಯ ದೇವರ ದಯಟ್ ಉಂಡತೆ ಆನಿ ಬರ್ಸ ಇತ್ತಜಿ ಸಂಡೆದ ದಿನ ಅಂಚದು ಬಾಜನ ಪೂರ ನುಂಗುಂಡು ಐತ ಮನದಾನಿ ಬರ್ಸ ಸ್ಟಾರ್ಟ್ ಆದಿತ್ತಂಡು ಜೋರು ಅಂಚ ಪನೋಲಿ ದೇವರ್ಲ ನಮ್ಮ ಸೈಡ್ ಎತ್ತೇರು ಬಂದು ಟಿಪೋಯಿ ಅಲ್ಪ ಕಂಡಿದ ತೀರ್ಥ ಇತ್ತು ಒಂಚೂರು ಇಕ್ಕಟ್ಟಿಕ್ಕಟ ಒಂದಿತ್ತು ನಾವು ಅಲ್ಪ ದಾಯ ಪನ್ನಗ ಮೊರಣಿ ಮುಟ್ಟ ಕುಕ್ ಇತ್ತಂಡತೆ ಎಂಚದಾನೆ ಐತ ಮಿತ್ತು ದೀದಿತ್ತೆ ಇತ್ತೆ ಕುಕ್ಕು ಪೂರ ಖಾಲಿ ಅಂಡ ಇಕ್ಕ ಟಿಪೋಯಿನ ದೇವರನ ಸ್ಟ್ಯಾಂಡ್ ದಡಿಟೆ ದಿಯೆ ಇತೊರ್ತು ಚಾಪುರದಲ್ಯಾನ್ ಮಲ್ಪರೆ ಪೋತುಚಿ ದಯಪಣ್ಣಗ ಲಕ್ಕಿ ಕೂಡಲೇ ಮೋನೆ ಪರ ದೆಕ್ಕದು ಸೀದಾ ಈ ಕೋಣೆಗೆ ಬತ್ತೆ ಮುಲ್ಪ ಪುರ ಸೆಟ್ ಮಲ್ತದು ಗ್ರೀನ್ ಟೀ ಪರ್ಕಂದೆ ಎಣ್ಣೆ ದಯಪಣ್ಣ ಮೇರ್ಲ ಲಕ್ಕದೆತ್ತಜರು ಲಗಿ ಬೊಕ್ಕ ಆರಾಮಡು ಕುಲೊಂದು ಚಾ ತಿಂಡಿ ಪರೊಲಿ ಬಂದು ಎಣ್ಣೆ ಬೊಕ್ಕ ಎಂಕುಲು ದುಮ್ನಾನಿ ಬಯ್ಯಗ್ ಡಿಮಾರ್ಟ್ ಪೋದಿತ್ತ ದಯಪಂಡತೆ ಬರ್ಸ ಪುರ ಸುರುವಾಂಡತೆ ಅಲ್ಪ ನನ್ನ ಬೊಲ್ಲ ಬರ್ಪುಂಡು ನೀರು ಪೂರ ಜಿಂಜುಂಡ ಅಂಚಿಂಚಿ ಪೋರ ಆಪುಜಿ ಬಂಗ ಆಪುಂಡು ಗಾಡಿ ಪೂರ ಬ್ಲಾಕ್ ಆಪುಂಡು ಐಕೆ ನಮಕ್ ಇತ್ತೆ ಅರ್ಜೆಂಟ್ಗೆ ಬೋರ್ಡ್ ಆಪಿನಲ್ಲ ಹತ್ತು ನಾನು ಅಂತೆ ಟೈಮ್ ಊಟ ಬೋಡಾಪಿನಲ್ಕ ಯಾನ್ ಇಲ್ಲಾಗ ಸಾಮಗ್ರಿ ಪೂರ ಪತೊಂದು ಬತ್ತೆ ಐಕೆ ಡಬ್ಬೆ ಪೂರ ದೆಕ್ಕದಿದ್ದಿತ್ತೆ ಅನ್ನ ದುಮ್ನಾನಿ ಪೂರ ಮಲ್ತದಿದ್ದಿತ್ತೆ ಬೊಕ ಯಾನುಂಡತೆ ಕುಕ್ಕರ್ಲಾಗೆ ತೊಂಡೆ ಡಿಮಾರ್ಟ್ಡೆ ಯಾನ್ ಮಸ್ತ್ ರಿವ್ಯೂ ಪೂರ ತುಯ್ಯ ಯೂಟ್ಯೂಬ್ ಪೂರ ತುಯ್ಯ ಎಡ್ಡೆ ಉಂಡು ಬಂದು ಬೊಕ ಇಲ್ಲದಗಳ ಪೂರಲ ಕೇಂಡೆ ಎಂಕೆ ಎನ್ನ ಕಸಿನ್ ಪಂಡೆ ಬಟರ್ಫ್ಲೈ ಕಂಪನಿದ ಎಡ್ಡೆ ಉಂಡು ಬಂದು ಯಾನ್ ಬೊಕ ಡಿಮಾರ್ಟ್ಡೆ ಹೆಂಗೆ ತಿಕ್ಕೊಂಡು ಭಾರಿ ಶೋಕ್ ಎತ್ತಂಡು ಕೆಲವು 3 ಲೀಟರ್ 5 ಲೀಟರ್ದ ಪೂರ ಎತ್ತಂಡು ಯಾನ್ 5 ಲೀಟರ್ದ ಪತೊಂಬತ್ತೆ ನಿಗ್ಲೆಗ್ ತೊಜಪಾಡೊಂದು ಯಾನ್ ಸಂಡೇ ಪ್ಲ್ಯಾನ್ ಮಲ್ತೈತೆ ಆಂಡ ಈತ ಕೆಲಸ ಇತ್ತನತೆ ಐಟೆ ಬ್ಯುಸಿ ಪೂರ ಒಟ್ರಾಶಿ ಅಲ್ಪ ಬಾಜನ ಪೂರ ಇತ್ತು ಯಾನೆನ್ನೆ ಪೂರ ಹೊರ ಕ್ಲೀನ್ ಮಲ್ತಿನ ಬೊಕ್ಕ ಆರಾಮಂಡಿಗ್ಲೆ ಕುಲ್ಲು ತೊಜಪಾಯ ಬಂದು ಆಂಡವು ಅಂಚ ಆಯ್ನೇಜಿ ಎನ್ನ ಕೆಲಸ ಮನದಾನಿ ಮುಟ್ಟ ಕಂಟಿನ್ಯೂ ಆಯ್ತಂಡು ಯಾನ್ ಬೊಕ್ಕ ವ್ಲಾಗ್ಲ ಮಲ್ಪರೆ ಪೋಯ್ಜಿ ಸಂಡೇಗ್ ಯಾಪಣ್ಣ ಹೊರ ಯಾನ್ ವ್ಲಾಗ್ ಪೂರ ಮಲ್ಪರೆ ಪೋಂಡ ಡಿಸ್ಟ್ರಾಕ್ಟ್ ಆಪುಂಡು ಮೊಬೈಲ್ ಪೂರ ಪತ್ತಿಯಡ ಐಕ್ ರಪ್ಪ ಪೂರ ಬೇಲೆ ಪೂರ ಮುಗೀತದು ಬೊಕ್ಕನೆ ನಿಗ್ಲೇಡ ಪಾತೆರೆ ಬಂದು ಎಣ್ಣೆ ಎಂಕುಲ್ ಕಾಂಡೆ ಚಾಪರಿಯತೆ ಐಡ್ ಬೊಕ್ಕ ದಾಲಲೆ ಆನ್ ವಿಡಿಯೋ ಶೂಟ್ ಮಲ್ದಿಜಿ ಡೈರೆಕ್ಟ್ ಕೆಲ್ಸನ ಎಂಕುಲ್ ಸ್ಟಾರ್ಟ್ ಮಲ್ತ ಬೊಕ್ಕ ಒಂದು ಬಯ್ಯದ ವ್ಲಾಗ್ ಇತ್ತೆ ಆಜಿ ಗಂಟೆದ ಪುರ್ತಾತಂಡು ಈತ್ ಬಾಜನ ಇತ್ತು ನಿಂಗೆ ಮೇರು ಪಾಪ ದೆಕ್ಕದು ಕೊರಿಯರು ಮುಲ್ಪ ಪೂರ ಅನ್ಕಂತ ಪಾಡಿಯೆ ಆಯ್ತು ಅಡಿಟ್ಟು ಪಜಲದೀತೆ ಅವನ ತೀರ್ಥ ಪೂರ ಯಾನ್ ಕ್ಲೀನ್ ಮಲ್ತಿತ್ತಜಿ ಪುರ್ಸೋತೆ ತೆಗೆದಿತ್ತಜಿ ಕಂಚದ ಯಾನು ಆಡ್ತೀನಿ ಬೊಕ್ಕ ಪಜ ಪಾಡಿ ಆಯ್ತ ಮಿತ್ತೆಂಚ ಬಾಜನ ಪೂರ ನುಂಗಾರದೀನಿ ಸಾಕಾಣ್ ಮಾರ್ಯಾರೆ ಇನಿ ಅವಸ್ಥೆ ತುಯ್ಯರ ಮುಸುನ್ ಪೂರ ಬೆಗತ್ ಬಿಟ್ಟುಂಡು ಗಂಟೆ 7ಕ್ಕೆ 10 ನಿಮಿಷ ಉಂಡು ಬಯ್ಯದ ಕಾಂಡ ಶುರುವಾತಿನ ಬೇಲೆ ಕಿಚನ್ದ ಡೀಪ್ ಕ್ಲೀನಿಂಗ್ ಇನಿ ಐಟ್ಲ ಪೂರ ಕ್ಲೀನ್ ಆತಜಿ ಅಲ್ಪ ಒರಿದಳು ಕೆಲವು ಸೆಕ್ಷನ್ ಮಿತ್ತದ ಅಟ್ಟ ಬಂತಿರತ್ತ ಅಂಚ ಅಟ್ಟ ಮಿತ್ತಡ ಪೂರ ಉಂಡು ಅವು ತಜಪಾಯ ಬಲೆ ಅವಲ್ಲ ತೂಲೆ ನಿಗುಲು ಮಿತ್ತದ ಸೆಕ್ಷನ್ ಪೂರ ದೆತ್ತೀನಿ ಕ್ಲೀನ್ ಮಾಡ್ತೀನಿ ಅವು ಪೂರ ರಟ್ಟು ದಿನ ನಮ್ಮ ಜಿಡ್ಡುಂಡು ಅವೆಲ್ಲ ಗಾಸರಂಡೆ ಎಲ್ಲ ಇನಿ ಆಯ್ಜಿ ఒక గోడట పుల్లదే కప్ రట్టదని గ్యాస్ ఉండదు తిర్తు అవి మిత్తు పోపుండు ఇತ್ತ ಪೂರ ಜಿಡ್ಡದ ಪೂರ ಎಣ್ಣೆದ ಪೂರ ಬೊಕ್ಕ ಎಕ್ಸಾಸ್ಟ್ ಫ್ಯಾನ್ ಲಾತೆ ಕ್ಲೀನ್ ಮಲ್ಪರೆ ಬಾಕಿ ಉಂಡು ಕಂಡಿ ಈ ಪೋರ್ಷನ್ ಪೂರ ಉಂಡು ಅಂಡ್ ಉಲಾಯದ ನೆತ್ತ ಉಲಾಯದ ಬೊಕ್ಕ ಡಬ್ಬಿ ದೀಪಿನ ಪೂರ ಕ್ಲೀನ್ ಮಲ್ತದು ಎಡಂಚನೆ ಸೆಟ್ ಮಲ್ಪರೆ ಉಂಡು ಕೆಲವು ಕೈಕುಂಟು ಪೂರ ಕಲೆ ಆತ ನಾವೇನೆಲ್ಲ ಸಮ ಅರ್ಧರಣಿ ಈ ತೀರ್ಜದಲ್ಲ ತಿರ್ತದ ಪೂರ ಗೆತ್ತದು ಈ ಸೈಡ್ದಲ್ಲ ಪೂರ ಚಂಪ ದೀಪಿನ ಬಟ್ಟಲ್ ದೀಪಿನ ಒಂದು ಪಿದಾಯ್ಡ್ ಪೂರ ದೆಕ್ಕರೆ ಬಾಕಿ ಉಂಡು ನಾನು ಉಲಾಯ್ದ ಪೂರ ಕ್ಲೀನ್ ಆನ್ ಅವು ಆನಿಯನ್ ಮಲ್ದೆ ಪಿದಾಯ್ಡ್ ಅಂಚದು ಪಡ ರೈಸ್ ಒಂದು ಬಾಜನ ಅಂದೆ ದೋಸದ ಕಾವಲಿ ಅವು ಒಂದು ಪೂರ ತಿಕ್ಕೊಂಡು ಈತ ಕ್ಲೀನ್ ಆಂಡು ನಾನು ಎಲ್ಲೆಲೆ ನೆಟ್ಟದ ಪೂರ ಒಚ್ಚರಂಡು ಮಿತ್ತದ ಪೂರ ಒಂದು ಮನದಾನಿ ಸೋಮವಾರದ ಕಾಂಡೆಯಾನ್ ವಿಡಿಯೋನು ಕೂಡ ಕಂಟಿನ್ಯೂ ಮಲ್ತೊಂದೊಲ್ಲೆ ಬೊಕ್ಕ ಬರ್ಸಲ ಶುರು ಆತನು ಐಕ್ ನಿಗ್ಲೆಗ್ ಒಂದೊಂಜಿ ಕ್ಲಿಪ್ ತೊಜಪಾಗ ಬಂದು ನೆಟ್ ಆ್ಯಡ್ ಮಲ್ತು ಬಿಡ್ತೆ ಯಾನು ಬೊಕ್ಕ ಕುಡಂಜಿ ಇನ್ಯ ಮೆಸೇಜ್ ಎಂಕೊಂಜಿ ನಮ್ಮ ಮೋಕೆದ ಸಬ್ಸ್ಕ್ರೈಬರ್ನ ಮೂಲಕ ಕಾಮೆಂಟ್ ಸೆಕ್ಷನ್ ಆರು ಹಿಂಗೆ ಕಡ ಬಿಡ್ದಿತ್ತೇರ ಅರ್ನ ಬಾಲೆ ಅಯಾಂಶ್ ಪಂದು ಬಾಲೆಗೆ ಮೋಕೆಡ್ ಸೋನು ಪಂದಲಿಪ್ಪೇರ ಅವು ಬಾಲೆಗೆ ಒಂಜಿ ಹಾಯ್ ಪಂದ್ಲೆ ಎಂದು ಬಂದಿತ್ತೇರು ಅಂಚಾದು ಹಾಯ್ ಸೋನು ಬಾಬು ಎಂಚಲ್ಲರಿ ಇದು ತಿಂಡಿ ತಿಂಡರೆ ಏನೋ ಅಂತಂದುಲ್ಲರಿ ಇದು ಗೊಬ್ಬಂದುಲ್ಲರೆ ಟೀ ತಂದುಲ್ಲರೆ ಸೊ ಒಂದು ಮೆಸೇಜ್ ಕ್ಯೂಟ್ ಆಯ್ನ ಚಿತ್ರ ಮೆಸೇಜ್ ಅಜ್ಜಿ ಕ್ಯೂಟ್ ಆಯ್ನ ಚಿತ್ರ ಅಯಾನ್ಶ್ ಬಾಬು ನಡೆ ಮುಟ್ಟ ರೀಶ್ ಆನಂದ್ ಎನ್ನುವ
ಬೊಕ್ಕ ರಕ್ಷಾ ಎಂಕ್ ಮಸ್ತ್ ಖುಷಿ ಆಂಡ್ ಎಂಕ್ ಕಾಮೆಂಟ್ ಮಲ್ತದು ಮಸ್ತ್ ಸ್ವೀಟ್ ಅದು ಕಾಮೆಂಟ್ ಮಲ್ಪೇರು ಮಾತಿರ್ಲ ರಕ್ಷಾ ಈರ್ಲಾತೆ ಎಂಕ್ ನಿಕಲ್ನ ಮೋಕೆ ತೋನ ಮಸ್ತ್ ಖುಷಿ ಆಪುಂಡು ಕೂಡಲಾತ ವೀಡಿಯೋಸ್ ಪೂರ ಮಲ್ಪುಗ ನಿಕ್ಲೆನ್ ಎಂಟರ್ಟೈನ್ ಆದ್ ದೀಕ ಪಂದ್ ಎಂಕ್ ಎನ್ನುಡು ಏನಾಡ್ದು ದಾಲ ತಪ್ಪಾಂಡ್ ಅತ್ತು ನಿಕ್ಲೆದಲ್ಲ ಸಜೆಷನ್ಸ್ ಮೇರಿ ಕೊರ್ರೆತನ ಪ್ಲೀಸ್ ಎಂಕ್ ನೆರಂದೆ ಕಾಮೆಂಟ್ ಮಲ್ಪಲೆ ಅನ್ ಮಾತೆರೆಲ್ಲ ಪನೊಂದುಲ್ಲೆ ಅಂದ ಏರ್ಲ ಮಲ್ಲಾಗುಲು ಏನಾಡ್ದು ತೂವೊಂದುಲ್ಲೆಡ ಅತ್ತು ಏನಾಡ್ದು ಕಿನ್ಯಗುಲು ತೂವೊಂದುಲ್ಲೆಡ ಅಲ್ಲ ನಮ್ಮ ಮಾತೆರೆಗ್ಲಂಜಿ ಡಿಫ್ರೆಂಟ್ ಆಯ್ನ ಐಡಿಯಾ ಉಪ್ಪುಂಡು ಮಾತೆರೆಗ್ಲ ಬೆತೆ ಹೊಸ ಗೊತ್ತಿಪ್ಪುಂಡು ಅಂಚಾದ ಅಲ್ಪ ಎನ್ನ ಒಲಾಂಡ್ಲೊಂಜಿ ನಿಕ್ಲೆಗ್ ಎನ್ನುಂಡ ಆ ಮೂಲೆ ಎಂಚಿನ ಒಂದೇನೊಂದು ಸರಿ ತಪ್ಪ ಒಂದು ಸರಿ ಇಜ್ಜಿ ಪಂಡ ಹಿಂಗೆ ಕಾಮೆಂಟ್ ಸೆಕ್ಷನ್ ಒಂಚಿ ಚೂರು ಪಂದು ಬಿಡ್ಲೆ ಮೋಕೆಡ್ ಬಂದ್ಲೆ ಅಂಚ ಆತೆ ದಾಲೆಜ್ಜಿ ಬರ್ಸ ಬರ್ನಾಗ ಆರಾಮಡು ಕುಲೋನ್ಗ ಬಂದು ನನ್ನ ಬರ್ಸ ಅದು ಮುಗಿನೆಡ್ಬೇಕೈತೆ ಬೆರಿಕೆ ಪೂರ ನಮ್ಮ ಕಾರ್ಯಕ್ರಮಗಳು ಸ್ಟಾರ್ಟ್ ಆಪ ಚೌತಿ ನವರಾತ್ರಿ ಒಂದು ಕೆಲವು ಪೂರ ಫಂಕ್ಷನ್ ಬರೋಣತೆ ಅದಕ್ಕೆ ಶೋ ಕೂಡ ಅವೇನು ಸೆಲೆಬ್ರೇಟ್ ಮಾಡ್ಕೋಗ ಬಂದು ಅಂಚ ಪ್ರತಿ ಸತಿ ಏನಾಗ್ಬಂದಾಗ ನಮ್ಮ ಈ ದಿವಾಲಿ ಪರ್ಪ ಪೂರ ಬರ್ಕೊಳತೆ ನಮ್ಮ ದೀಪಾವಳಿ ಪೂರ ಅದಾಗ ನೆಂಕಲು ಡೀಪ್ ಕ್ಲೀನಿಂಗ್ ಮಲ್ಪರೆ ಜಪ್ಪು ಅವು ನಮಗೆ ಫಂಕ್ಷನ್ ಎಂಜಾಯ್ ಮಲ್ಪರೇನೆ ಆಗ್ಬೋದು ಇಡೀ ದಿನ ಇಲ್ಲಿ ಕ್ಲೀನಿಂದ ತಿರೋಡೆಪ್ಪ ಕ್ಲೀನಿಂಗ್ ನಮ್ಮ ಒಂಚೂರು 2-3 ದಿನ ದುಂಬೆ ಸ್ಟಾರ್ಟ್ ಮಲ್ಪೋಡ ಅಂಡ್ ಅವು ಒಂಜಿ ಕೆಲಸ ಪತ್ತೆಡು ಉಂಡತೆ ಮಸ್ತ್ ತೋಜು ನಂಚಾದು ಐಕೆ ಇತ್ತೇನೆ ಪೂರ ಸ್ಟಾರ್ಟ್ ಮಾಡ್ಕೊಂಡಲ್ಲೇ ಯಾನ್ ಬೊಕ ಎನ್ನ ಇಂಟ್ರೊಡಕ್ಷನ್ ಲ್ಯಾನ್ ಇನ್ನಿತ ವ್ಲಾಗ್ಡೆ ಕೊಡ್ದು ಬಿಟ್ಪೆ ಬಂದು ದವಣ ಇಂಚೆ ಯಾನ್ ಎದುರುಕುಲು ಒಂದು ನಿಗ್ಲ ಪಾತೆರೆಡ ನಿಗ್ಲೆಲ್ಲ ಬೋರಾವ್ ಎನ್ನ ಮೋನೆ ತೂತುದು ಮಂಜೆ ಕಿನ್ಯ ಎನ್ನ ಬಗ್ಗೆ ಡೀಟೇಲ್ ಆದ ನಿಗ್ಲೆಗ್ ಪನ್ಪೆ ಎನ್ನ ಪುದಾರ್ ಶ್ರುತಿ ಶೆಟ್ಟಿ ಪಂದ್ ಎನ್ನ ಹಸ್ಬೆಂಡ್ನ ಪುದಾರ್ ಅಕ್ಷಯ್ ಶೆಟ್ಟಿ ಎನ್ನ ಪಪ್ಪನ ಊರು ಪಳ್ಳಿ ಬೊಕ್ಕ ಎನ್ನ ಅಮ್ಮನೂರು ಕಿನ್ನಿಗೋಳೆಡು ಯಾನ್ ಎಜುಕೇಷನ್ ಪೂರ ಮಲ್ದಿನಿ ಊರುಡೆ ಯಾನ್ ಬ್ಯಾಚುಲರ್ ಆಫ್ ಕಂಪ್ಯೂಟರ್ ಅಪ್ಲಿಕೇಶನ್ ಬೊಕ್ಕ MBA ಕಂಪ್ಲೀಟ್ ಮಲ್ದೆ ಬೊಕ್ಕ ಮೇರ್ ಎನ್ನ ಹಸ್ಬೆಂಡ್ ಉಳ್ಳರ್ತೆ ಅಗುಲು ಗುಜರಾತ್ ಎತ್ತೇನಿ ಮೂಲು ಮಾಮನ ಬಿಸ್ನೆಸ್ ಪೂರ ಮೂಲೆ ಎತ್ತನ ಅಂಚಾದ ಮೂಲ ಅಗುಲು ಸೆಟ್ಲ್ ಆದಿತ್ತೇರು ನಮ್ಮ ಏನೆಲ್ಲ ಬಿಸ್ನೆಸ್ ಇತ್ತನ ಈಚಿನ ಜಾಬ್ದ ವಿಷಯ ಇದೇ ಪೋಪತೆ ಅಂಚ ಮುಗುಲ್ಲ ಮೂಲ ಅಂಚ ಸೆಟ್ಲ್ ಆಯ್ನಿ ಮಸ್ತ್ ಜನ ಇಂಕ ಕೇನ್ವೇರು ಈರು ಒಲ್ಪ ಬ್ಯಾಂಗ್ಳೂರುಡೆ ಬಾಂಬೆಡ್ ಒಲ್ಪ ಎನ್ನ ಮದ್ಮೆ ಆದಿತ್ತೆ 2.5 ವರ್ಷ ಆಂಡ್ ಬೊಕ್ಕ ಕೊಡ ವಿಷಯ ಬಂದಾಗ ಎನ್ನ ಬೊಕ್ಕ ಮಿಸ್ಟರ್ ಶೆಟ್ಟಿನ ಅರೇಂಜ್ಡ್ ಮ್ಯಾರೇಜ್ ಬೊಕ್ಕ ಆರ್ಯನ ಕಾಶ ಮಾಮನನೆ ಮಗೆ ಎನ್ನ ಅಮ್ಮನ ಕಾಶ ಅಣ್ಣನ ಮಗೆ ఒక ಎಂಕಲ್ನದಲ್ಲ ಆತ್ ಏಜ್ ಡಿಫ್ರೆನ್ಸ್ ಇಜ್ಜಿ ಖಾಲಿ 2 ದಿನ ಮಲ್ಲಾರೆ ನಡ್ದು ಅಂಚಾದ ಸೊ ಒಂದೊಂಜು ವಿಷಯ ಇಂಕ್ ಪಂಡ್ರೆತ್ತಂಡು ಬೊಕ ಯಾನ್ಲ ಮೇರ್ಲ ಕುಲ್ಲೊಂದು ಯಾಪಣ್ಣಲ್ ನೆತ್ತ ಬಗ್ಗೆ ಡೀಟೇಲ್ ಅದು ಪಾತೆರೋ ಒಂದೊಂಜು ಬೇಸಿಕ್ ಇನ್ಫಾರ್ಮೇಷನ್ ಮಾತೆರೆಗ್ಲ ಗೊತ್ತಿಪ್ಪೊಡು ಬಂದು ಎಂಕುಲಿತ್ತೆ ಫ್ಯಾಮಿಲಿ ಇಡಿ ಯಾನ್ ಎನ್ನ ಹಸ್ಬೆಂಡ್ ಬೊಕ ಮಾಮ ಮುಜೆ ಜನ ಇಪ್ಪೋನು ಇತ್ತೆ ಮಾಮ ಸದ್ಯಗ ಊರು ಪೋತೇರು ಬೊಕ ಮೇರ್ನ ಮೆಗ್ಗೆಲೊಲ್ಲೆ ಕಾಶ ಮೆಗ್ಗೆ ಆಯ್ತೆ ಬ್ಯಾಂಗ್ಳೂರುಡು ಜಾಬ್ ಉಡುಲ್ಲೆ ಬೊಕ ಮಾಮಿ ಇತ್ತೆ ಆಜಿ ವರ್ಷ ಆಂಡಾರ ತೀರ್ದರೇಗ್ ಅಂಚಾದಿತ್ತೆ ಎಂಕಲ್ ಮುಜೆ ಜನ ಇಲ್ಲಡು ಯಾನಿತ್ತೆ ಒಂಜಿ ಹೋಮ್ ಮೇಕರ್ ಆದೊಲ್ಲೆ ಒಂಜಿ ಹೌಸ್ ವೈಫ್ ದುಂಬು ಜಾಬ್ ಮಲ್ತೆ ಬಟ್ ಹಿಂಗ್ ಮುಲ್ ಸೆಟ್ ಆಯ್ಜಾತ್ ಒಂಚೂರು ಲ್ಯಾಂಗ್ವೇಜ್ ಪ್ರಾಬ್ಲಮ್ ಆಪುಂಡು ಬೊಕ ಒಂಚೂರು ನೆಟೆ ಟೌನ್ ಏರಿಯಾ ಅಂಚಾದ ಹೆಂಗ್ ಸೂಟೇಬಲ್ ಆಯ್ನಂಚಿತ್ತಿನ ಜಾಬ್ ಇಂಕ್ ನಾಡ್ರೆ ಮಸ್ ಬಂಗಾಂಡ್ ಐಕ್ ವ್ಲಾಗಿಂಗ್ ಎಂಚ ಬತ್ತೆ ಬನ್ನಾಗ ಪೂರ ಮೇರೆಗ್ ಥ್ಯಾಂಕ್ಸ್ ಪೊನೋಡ ಆ್ಯಂಡ್ ಮಿಸ್ಟರ್ ಶೆಟ್ಟಿಗೆ ಯಾರೇ ಇಂಕ್ ಕಾನ್ಫಿಡೆನ್ಸ್ ಪೂರ ಕೊರ್ದು ಈ ವ್ಲಾಗಿಂಗ್ ಸ್ಟಾರ್ಟ್ ಮಲ್ಪಲ ಯೂಟ್ಯೂಬ್ ವೀಡಿಯೋಸ್ ಪೂರ ಮಲ್ಪುಂದು ಎಂಕಾರ್ ಮಸ್ತ್ ಮೋಟಿವೇಟ್ ಮಲ್ತೇರು ಅಂಚ ಸ್ಟಾರ್ಟಿಂಗ್ ಎಂಕಲ ಐತ ಬಗ್ಗೆ ಪೂರ ದಾಲ ಗೊತ್ತಿತ್ತುಜಿ ಎಂಕಲ್ನ ಟ್ರಾವೆಲ್ ವೀಡಿಯೋ ಬೊಕ ಎಂಕಲ್ನ ಇಲ್ಲದ ಪೂರ ನಮ್ಮ ಊರ್ದ ಪೂರ ಉಂಡತೆ ಸೀನ್ಸ್ ನೇಚರ್ ಪೂರ ಪಾಡ್ರೆ ಸ್ಟಾರ್ಟ್ ಮಲ್ಪನಾಗ ಜನಕ್ಕುಲು ಇಷ್ಟ ಮಲ್ಪರೆ ಶುರು ಮಲ್ತೇರು ಬೊಕ ವ್ಲಾಗ್ಸ್ ಪೂರ ಮಲ್ತ ಎಂಗಲ್ ಗಮ್ಮತ್ ಪಾತೆರ್ನ ಐಜಂಡೆ ಯಾನ್ ಅಟಿಲ್ ಮಲ್ಪುನ ಅದಾಗ ಯಾನ್ ಕಲ್ತೊಂದಿತ್ತಿನ ಆತೆ ಅಟಿಲ್ ಪೂರ ಇತ್ತೆ ಒಂಜಿ ಮಟ್ಟಗೆ ಯಾನ್ ಮಲ್ಪೆ ಬೊಕ ಕಲ್ತೊಂದೆಲ್ಲೆ ಡೈಲಿ ಏನಾಂಡಲ್ಲ ಪೊಸ ಕಲ್ಪರೆ ತಿಕ್ಕೊಂಡು ಎನ್ನ ಹಸ್ಬೆಂಡ್ ಬ್ಯಾಂಕ್ಡ್ ಜಾಬ್ ಆರ್ ಕಾಂಡೆ ಪೊಂಡ ಬೈಯಡೆ ಬರ್ಪೇರು ಬೊಕ್ಕ ಎನ್ನ ಒಂದೇ ರೂಟೀನ್ ಇಲ್ಲದ ಕ್ಲೀನಿಂಗ್ ಮಲ್ಪುನ ಆರ್ಗನೈಸ್ ಮಲ್ಪುನ ಪಂದು ನೆಟ್ಟೆ ಟೈಮ್ ಸ್ಪೆಂಡ್ ಆಪುಂಡು ತೊಲೆ ಇಲ್ಲು ತೂವರೆಲ್ಲ ಏರಾಂಡಲ್ಲ ಬೋಡತೆ ಪಿದೇದ ಜಾಬ್ ಪೋಪಿನ ತೊ ಅಂದೆ ಎಂಗ ಅವೇ ತೋಜುಂಡು ಒವ್ವು ಆಂಡಲ ಮಲ್ಲೆಜಿ ಪಿದೇ ಪೋವಾಡು ಇಲ್ಲಡ್ ನಿಗುಲ್ ಕೆಲಸ ಮಲ್ಪಲೆ ಒವ್ವು ಆಂಡಲ ಒಂಜಿ ಕರೆಕ್ಟ್ ಆದ ಮಲ್ಪೊಡು ಅವೇ ಎರ್ಲ ರಡ್ಡೆನ್ಲ ಹ್ಯಾಂಡಲ್ ಮಲ್ತೊಂದುಲ್ಲೆ ಅಡಾಗುಲು ಮಸ್ತ್ ಗ್ರೇಟ್ ನ್ಯಾನ್ ಏನು ದಾಯಪಂಡ ಈಸಿ ಇಜ್ಜಿ ರಡ್ಡೆನ್ಲ ಹ್ಯಾಂಡಲ್ ಮಲ್ಪುನ ಮಿಸ್ಟರ್ ಶೆಟ್ಟಿನ್ಲಂಡತೆ ಬರೀಟ್ ಕುಲ್ಲಾದ ಒಂಜಿ ಇಂಟ್ರೊಡಕ್ಷನ್ ವೀಡಿಯೋ ಮಲ್ಪೊಡು ಬಂದು ಮನಸ್ಸಿತ್ತಂಡು ಅಂಡ್ ದಾದನೊಂಜಿ ಕಾರಣಗ್ ಟೈಮ್ ಪೂರ ಸೆಟ್ ಆವಂದಿಜ್ಜಿ ಪಾಪ ಆರ್ಲೊಂಚೂರು ನರ್ವಸ್ ಆವಂದಿತ್ತೇರು ಏನ ಪಾತೆರು ನೀನ ಪಾತೆರ್ನು ಬಂದು ಸೊ ಫ್ಯೂಚರ್ಡ್ ಯಾಪಂಡಲ್ಲ ಒಂಚೂರು ಕಾನ್ಫಿಡೆನ್ಸ್ ಪೂರ ಗೇನ್ ಮಲ್ಪುನಾಗ ದಾಯಪಂಡತೆ ಆತ ಈಸಿ ಆಪುಜಿ ಇಂಟರ್ವ್ಯೂ ಕೊರ್ನೆಲ್ ಕಾಪುಂಡು ಯಾನ್ ಅಲ್ಪ ಸ್ಟಕ್ ಆವಂದಿತ್ತೆ ಯಾನೊಂದು ಟ್ರೈ ಮಲ್ದೆ ಕ್ಯಾಮರಾ ಸ್ಟಾರ್ಟ್ ಮಲ್ತೇನೆ ಇಂಟ್ರೊಡಕ್ಷನ್ ಕೊರ್ರೆ ಟ್ರೈ ಮಲ್ದೆ ಹಿಂಗೆ ನಾನು ಇಂಟರ್ವ್ಯೂ ಕೊರ್ನೆಲ್ ಕಾವಂದಿತ್ತಡು
ಬೊಕ್ಕ ತುಲೆ ಎನ್ನ ಮೂಲು ಸೂಪರ್ ಫಾಸ್ಟ್ ಕೆಲಸ ನಡತೊಂದುಂಡು ಯಾನು ಒಂಚೂರು ಸ್ಪೀಡ್ ಹಿಡ್ದೀತೆ ದಾಯೆ ಪಂಡಾಗ ಡೀಟೇಲ್ ಆದ್ ನಿಗ್ಲೆಲ್ಲ ಬೋರ್ ಆವೊಂದು ಇಂಚಾಂಡ್ ಒಂಜಿ ದಾದನ ಇಂಟ್ರೆಸ್ಟ್ ತಿಕ್ಕುಂಡತೆ ವೀಡಿಯೋ ತೂನಗ ಅಂಚ ಪೂರ ಆಲ್ಮೋಸ್ಟ್ ಕಿಚನ್ ಪೂರ ಕ್ಲೀನ್ ಆಡ್ ದಾಯೆ ಪಂಡ ತುಲೆ ನಮ್ಮ ಅಟಿಲ್ ಪೂರ ಮಲ್ಪ ಅಲ್ಪ ಕಾಕ್ರೋಚ್ ಅಲ್ಪ ಅಂಚಿ ಇಂಚಿ ಪೂರ ತಿರ್ಗನಾಗ ಎಡ್ಡೆ ಆಪುಜಿ ಅವಳ ನಮ್ಮ ಎಲ್ಲ ಕಿನ್ನ ಕಿನ್ನ ಕಾಕ್ರೋಚ್ದ ಕಾಟ ಮಸ್ತ್ ಉಂಡು ದಾಯೆ ಪಂಡ ಉಂಡತೆ ಅಲ್ಪ ಅಟ್ಟೋಡು ಕಾರ್ಡ್ಬೋರ್ಡ್ ಪೂರ ಮಸ್ತ್ ಇತ್ತುಂಡು ಬಾಕ್ಸ್ ಪೂರ ಅವೇನು ಪೂರ ಎಂಗುಲು ದಕ್ಕಿಯ ಕ್ಲೀನ್ ಮಲ್ತ ಬಾಜನೊಲೆನು ಪೂರ ಒಂಜಿ ಸ್ಟೀಲ್ದ ಒಂಜಿ ಡ್ರಮ್ ದಲ್ಕೊಂಡತೆ ಐಟ ಒಲೆನೇ ದಿಯ ದಾಯೆ ಪಂಡ ಈ ಪುಟ್ಟ ಬೊರೆ ಬುಣ್ತೆ ಐಕ್ ಕಾಕ್ರೋಚ್ ಜಾಸ್ತಿ ಬರ್ಪಿನ್ ಸೊ ನಿಗಲೆಲ್ಲ ಲಂಚ ಬರ ನಿಗುಲು ರಾಶಿ ಮಲ್ದಿತ್ತಂಡ ಪ್ಲೀಸ್ ಅವನ್ ಅವರ ಚೆಕ್ ಮಲ್ಪಲೆ ಕ್ಲೀನ್ ಮಲ್ಪಲೆ ಬೊಕ್ಕ ಐಟ್ ಕಾಕ್ರೋಚ್ ದಾವು ಒಂದು ಪೂರ ಇತ್ತಂಡ ನಿಗುಲು ಏನು ದೆತ್ತು ದಕ್ಕೋಡ ಆಯ್ನಾದ್ವೇಗ ಜನ ರಾಶಿ ಹಾಕೊಂಡು ಯಾನ್ ವಿಮ್ ಸಾಬೂನ್ ಪಾಡ್ದೆ ಒಂದೇನು ಪೂರ ದೆಕ್ಕಿನಿ ಬಾರಿ ಶೋಕುಡು ಕಲೆ ಪೂರ ಪೋಪುಡು ಇವಾಗ ನಮ್ಮಡ ಲಿಕ್ವಿಡ್ ಪೋಡು ಪಂದಾಲ ಅಗತ್ಯ ಜಾಂಡಲೆ ಆ್ಯಂಡ್ ಟ್ರೈ ಮಲ್ತೆ ಕಂತದಿದ್ದಿತ್ತಿನಿ ಇಲ್ಲ ಅಡಿತ್ತಂಡು ಅವೇನು ಸ್ಪ್ರೇ ಮಲ್ತೆ ಐಟು ಚೂರ್ಲ ಪೋಯಜಿ ಚೂರ್ಲ ಪ್ರಯೋಜನನೇ ಇಜ್ಜ ಒಂಚೂರು ಆ್ಯಸಿಡ್ ದಲ್ಕ ಇಂಚಿತ್ತಿನ ಪೂರ ಯೂಸ್ ಮಲ್ಪನಾಗ ಗ್ಲೌಸ್ ಪೂರ ನಿಗುಲು ಖಂಡಿತ ಪಾಡ್ಲೆ ಯಾನ್ ಅಂಚ ಪೂರ ಯೂಸ್ ಮಲ್ಪಜಿ ಆಲ್ ಎನ್ನ ಕೈ ಉಂಡತೆ ಗಟ್ಟಿ ಆತ ನಂದು ಪೂರ ಕೆಲಸ ಮಲ್ತದು ಇವಾಗ ಫಿನೈಲ್ ಇಡ್ಲಾತಿ ಯಾನ್ ಕ್ಲೀನ್ ಪೂರ ಮಲ್ತುಂಡತೆ ಒಂಚೂರು ಕೈ ರಫ್ ಆತನೆ ನಾನು ಆತ್ ಕೇರ್ ಮಲ್ಪಿಜಿ ಲೆಕ್ಕಡಂಡ ಕೇರ್ ಮಲ್ಪೊಡಿ ಯಾನ್ ಅಂಚ ಟೈಮ್ ತಿಕ್ಕುಜಿ ದಾದ ಅನ್ಕೊಂಡು ಬರಲೆ ಒಂಜಿ ಟೈಮ್ ಇತ್ತಂಡು ರಾತ್ರಿ ಜಪ್ಪುನಾಗ ಪೂರ ಪಾಡುಂದಾನಿ ಕ್ರೀಮ್ ಮೋನೆಗ್ ಕೈಕ್ ಕಾರ್ ಪೂರ ಬಂದು ಮೇರೆಗ್ ಜಲಸ ಒಂದಿತ್ತು ಮೇರ್ ಪೊಣೆತ್ತರ ಏತ್ ಮಾರೇದಿ ನಿನ್ನ ಏತ್ ಟೇಕ್ ಕೇರ್ ಮಲ್ಪ ಎಂಕಲ್ ಒಂಚೂರು ಪಂದುಗೊರೊಂದು ಪನ ಇತ್ತೇರು ಇತ್ತೆತ್ತುಂಡತೆ ಎನ್ನ ಹೌಸ್ ವೈಫ್ ಮೋಡ್ ಆನ್ ಉಂಡು ಯಾನ್ 24 hours ಒಂಜಿ ಅಟೆಂಟಿವ್ ಉಪ್ಪೆ ಏನಂಡಲ್ ಕೆಲಸ ಇತ್ತಂಡ ರಪ ರಪ ಮಲ್ಪುನ ಎನ್ನು ಜಾನ್ ಇತ್ತೆತ್ತೆ ದೊಂತೆ ಟೈಮ್ ದುಂಪುರ ಎನ್ನೊಂದಿತ್ತೆ ಶೇ ಒಂದು ಮಲ್ಪೊಡ ಶೇ ಅವು ಮಲ್ಪೊಡ ಅಂದ್ ಇತ್ತೆಂಗೆ ಅರ್ಥ ಅಂಡ್ ದಾಯಪಂಡ ಇತ್ತೆ ಒಂದು ನಮ್ಮ ಮಲ್ತು ಜಡ ಏರ್ಲ ಮಲ್ಪುಜೆರು ನಮ್ಮನೆ ಡ್ಯೂಟಿ ನಮ್ಮನೆ ಮಲ್ಪೊಡು ಆಪುಂಡು ಅಂಚ ಫ್ಯಾಕ್ಟ್ ನಮ್ಮ ಎಕ್ಸೆಪ್ಟ್ ಮಲ್ತ ನೋಡು ಒಂಜ ಖುಷಿಟ್ ಮಲ್ಪೊಡು ಇಜ್ಜಂಡ ಬುಲ್ತುದ್ ಮಲ್ತನ ಪ್ರಯೋಜನ ಇಜ್ಜಿ ಒಂದು ನಮ್ಮ ರೆಸ್ಪಾನ್ಸಿಬಿಲಿಟಿ ಯಾನಿತ್ತ ಮಸ್ತ್ ಖುಷಿಟ್ ಮಲ್ಪೆ ಏನಲ್ಲ ರೆಸಿಪೀಸ್ ಇತ್ತಂಡ ಕ್ಲೀನಿಂಗ್ ಇತ್ತಂಡ ಹಿಂಗೆ ಭಾರಿ ಖುಷಿ ಆಪುಂಡು ದುಮ್ಮಣ ಗರ್ವ ಆಯ್ತಾನೆ ಸ್ಟಾರ್ಟಿಂಗ್ ಅತ್ತೆ ಎರೆಗ್ಲಾತೆ ಫ್ರಸ್ಟ್ರೇಷನ್ ಆಪುಡೆ ಬೊಕ ಯಾನೊಂದು ಪೂರ ಕಲ್ತದೆ ದುಂಬುಡ್ದಿಂಚಿ ಇಲ್ಲಡು ಪುನಗ ಮದ್ಮೇಡ್ ದುಂಬುಲ ಇಲ್ಲ ನಡ್ಪುನ ಕ್ಲೀನ್ ಮಲ್ಪುನ ಕಾಲೇಜ್ ಪೋಡುದು ಕಾಣೆ ಬೇಗ ಲಕ್ಕದ ಇಲ್ಲನ್ ಪೂರ ಸ್ವಚ್ಛ ಮಲ್ತೈತೆ ಬೊಕ ಕಿಚನ್ ಕ್ಲೀನ್ ದಿಪಿನ ಬಾಜನ್ ದೆಕ್ಕುನ ಬೊಕ ಒಂದು ಬೆಡ್ಶೀಟ್ ಪೂರ ಎಪ್ಪುಣತೆ ಮಲ್ಲ ಅವೇನು ಪೂರ ದೆಕ್ಕುನ ಪೂರ ಮಲ್ತೊಂದಿತ್ತೆ ನಾನು ಅದ ನಮ್ಮಡ ವಾಷಿಂಗ್ ಮೆಷಿನ್ ಅವು ಒಂದು ಪೂರ ದಾಲ ಎತ್ತಿಜಿ ಬೊಕ ಕೈಟೇ ಒಚ್ಚೊಂದಿತ್ತೀನಿ ನಾನು ಈ ಕುಂಟಿಪ್ಪುಣತೆ ಐಟ್ ನೆಲ ಒಚ್ಚೊಂದಿತ್ತೀನಿ ಅಂಚ ತುಲೆ ಪಾತೆರ್ದ ಟೈಮ್ ಪೋಯಿನೇ ಗೊತ್ತಾಯ್ಜಿ ನಿಗ್ಲೆಗ್ ಈ ವಿಡಿಯೋ ಇನಿತ ಇಷ್ಟ ಎನ್ನುವೆ ತಿಕ್ಕೊನಿಗ್ಲೆ ಬೇಗನೆ ಕೊಡಂಜಿ ಹೊಸ ವ್ಲಾಗ್ ದೊಟ್ಟುಗು ಅದನೆಟ ಮಾತೆರೆಗ್ಲ ಬೈ ಸಿ ಯು ಟೇಕ್ ಕೇರ್.